ನಮಸ್ಕಾರ ಮಾಡಿದ್ರಿಗ್ಲ ಪೂರಗಲೆಗ್ಲ ಬಂತದ ಸೊಲ್ಮೇಲೆ ಸೊ ಇನ್ನಿ ಕಾಂಡೆ ಯಾನ್ಲ ಎನ್ನ ಕಂಡನೆಲ್ಲ ಒಟ್ಟಿಗೆ ಜಿಮ್ಗೆ ಪಿದಾಡಿನಿ ಸೊ ಅರ್ನೊಟ್ಟಿಗೆ ಪೋಂದುಲ್ಲೆ ಬೊಕ್ಕ ಬತ್ತದಂತ ಇಲ್ಲ ಪೂರ ಕೆಲಸ ಉಂಡು ಅಂಚ ಬೇಗ ಪೋದು ಬೇಗ ಬರ್ಪ ನನ್ನ ಹಸ್ಬೆಂಡ್ ಮಸ್ತ್ ಅರ್ಜೆಂಟ್ ಉಡಿಲ್ಲೆ ಗೊತ್ತಿಲ್ಲ ಯಾರಂಗೆ ಲೇಟ್ ಆಗ್ತಾನೆ ಯಾಕಂದ್ರೆ ಬಲ್ತೊಂದೇ ಪೋಂದಿಲ್ಲ ಅಯ್ಯೋ ದೇವ ಇತ್ತೆ ಕುಲ್ಜಡೆ ಹೆಂಗೆ ನೆರ್ಪಣಿ ಸಿಕ್ಕು ಸ್ಟೇಡಿಯಂలో ಆಪಲಿಂಗ್ ಒಂಜಿ ಕಾಂಪಿಟೇಷನ್ ಆವೊಂದಿಪ್ಪುಂಡು ಸೊ ಈ ಸ್ಯಾಟರ್ಡೆ ಸಂಡೇ ಕರಾಟೆದ ಒಂಜಿ ಕಾಂಪಿಟೇಷನ್ ಆವೊಂದಿತ್ತುಂಡು ಸೊ ಮಸ್ತ್ ಜೋಕುಲು ಪೂರ ಬತ್ತಿತ್ತೇರು ಸೊ ಪ್ರಿಪರೇಷನ್ಸ್ ಪೂರ ಆವೊಂದಿತ್ತುಂಡು ಸೊ ಅವೆನ್ ತೂವೊಂದು ಯಾನ್ ವರ್ಕೌಟನ್ನು ಸ್ಟಾರ್ಟ್ ಮಲ್ತೆ ಯಾನ್ ಸುರುಕು ಯೋಚನೆ ಮಲ್ತಂದಿತ್ತೆ ಎಂಕ್ ಸಪುರವರೆಗೆ ಸಾಧ್ಯ ಇಜ್ಜಿದ ಐಕ್ ಪಂಡ ಇಂಕ ಅವು ಪ್ರಾಬ್ಲಮ್ ಉಂಡು ಒಂದು ಪ್ರಾಬ್ಲಮ್ ಉಂಡಂದು ಎಂಕ್ ಯಾನೆ ಮಸ್ತ್ ಕಾರಣಲು ಅನ್ಕೊರೊಂದಿತ್ತೆ ಇತ್ತೆ ತೋರಪುನಕ್ಲು ಮಸ್ತ್ ಜನ ಪನ್ಪಿನಿ ಸೇಮ್ ಅವೇನೆ ಪನ್ಪಿಂದ ಐಕ್ ಪಂಡ ಎಂಗ್ಲು ಬೋರ್ಡಿಂದೆ ತೋರಾತಿನತ್ತು ಎಕ್ಸಾಕ್ಟ್ಲಿ ಆ್ಯಂಡ್ಲ ಅವೇನೆ ಪನ್ನೊಂದಿತ್ತೆ ಬಟ್ ಇತ್ತೆ ನಾನು 50+ kg ಕಡಿಮೆ ಮಲ್ತಂದೆ ಎನ್ನ ಡ್ರೆಸ್ಸಲ್ಲಿ ಪೂರ ಲೂಸ್ ಆವರೆಗೆ ಸ್ಟಾರ್ಟ್ ಆಂಡು ನನಾತ್ ಎಂಗ್ ಸಪುರವರೆಗೆ ಉಂಡು ಐಕ್ ಹಾರ್ಡ್ ವರ್ಕ್ಲ ಬೋಡಾಪುಣ ಅಂಚಿನ ಅಂತ ಮೈಂಡ್ಲ ಆತೇ ಸ್ಟ್ರಾಂಗ್ ಉಪ್ಪೊಡ ಪಂಡ ಕೆಲವೊಂಜಿ ವಿಷಯನ ನಮ್ಮ ಅರ್ಥ ಮಲ್ತೊಂದು ಅವೇನು ಮಲ್ತೊಂದು ಪೋನಾಗ ಆಟೋಮೆಟಿಕ್ಲಿ ವೆಯ್ಟ್ ಹತ್ತು ಫ್ಯಾಟ್ ಪೂರೆಲ್ಲ ಕಡಿಮೆ ಆವೊಂದು ಬರ್ಪುಂಡು ಸೊ ಒಂದಕ್ಕೆ ಯಾನೇ ಮಂಜಿ ಕುಡ್ಲದ ಸೂಪರ್ ಮಾರ್ಕೆಟ್ಗೆ ಬೈದೆ ಆ್ಯಕ್ಚುಲಿ ಮುಲ್ತರದಂಜಿ ರೊಟ್ಟಿ ಕಾಣದಿತ್ತೇರು ಮೇರು ಭಾರಿ ಶೋಕ್ ಇತ್ತರು ಸೊ ರೊಟ್ಟಿ ಕುಡರಗೆ ತಂಗ ನಮ್ಮ ಬತ್ತಿ ಅಂಚನೊಂದೊಂಜಿ ಸೂಪರ್ ಮಾರ್ಕೆಟ್ ಅವು ರೊಟ್ಟಿ ಹೋಗೋದುಂಡ ಉರ್ದು ರಾಗಿ ಬಕಾರಿ ಮಿಕ್ಸ್ ಇತ್ತಿನ ಅಂಚಿತ್ನ ಭಾರಿ ರುಚಿ ಇತ್ತನ ಆ್ಯಕ್ಚುಲಿ ಹೆಲ್ದಿಲ ಉಂಡು ರುಚಿಲ ಇತ್ತು ಅಂಚದ್ದು ಮೆರೆಗೆ ಬೋರ್ಡ್ ಬಂಡೇರು ಕುಡಂಜಿಗೆ ತಂಗಂಡು ಭತ್ತ ಮುಂತುಲಿಗೆ ಉಂಡೆ ನಾರ್ಮಲ್ ರೈಸ್ ಒಂದು ನಾರ್ಮಲ್ ರೈಸ್ದ ಒಂದು ಮಿಕ್ಸ್ ರಾಗಿ ಉರುದ್ದಾಲು ರೈಸ್ ಟೇಸ್ಟ್ ಏತು ಒಂಜಿ ಒಂದಕ್ಕೆ 95 ಏತು ಉಂಡಾಯ್ತು ಅರ್ಧ ಕೆಜಿಗೆ 95 ರೂಪೀಸ್ಗೆ ಅಂಚನೆ ಮೂಲ ಮಸ್ತ್ ಉಂಡು ನೆಕ್ಸ್ಟ್ ಟೈಮ್ ಬರ್ಪ ಎಂಕ್ಲು ಬೇನ ಆಡ್ರಿ ಆಯ್ತು ಎಂಕ್ಲೆಗ್ ಫೋಡ್ ನಾನು ಆಲ್ರೆಡಿ ಲೇಟ್ ಅಂಡ ಅಂಚ ಬತ್ತಿನವ ಕೋರಿ ರೊಟ್ಟಿಗೋಸ್ಕರ ಪೊಯ್ ಸೊ ಮಧ್ಯಾಹ್ನದ ಫುಡ್ಡಿಗೂ ರೊಟ್ಟಿ ರೆಡಿ ಮಲ್ತಂದಿತ್ತೆ ರಾಗಿ ಬೊಕ ಅಂತೆ ಬಾಜಿರ ಪಾಡ್ದು ಸೊ ಏನು ಎಕಡೆ ಪನ್ಲೆಕ್ಕ ಮೈಂಡ್ ನಮ್ಮ ಸ್ಟ್ರಾಂಗ್ ಉಪ್ಪೊಡ್ಬಂದು ಕೆಲವರಿಗೆ ರಾಗಿ ರೊಟ್ಟಿ ಏನೋ ತಿಂಡ್ರೆ ಗೆಡ್ಡೆ ಇಜ್ಜಿ ಬಾಜಿರ ಏನೋ ಮುಂದೇನೆ ದಾದೆ ಅದೋಗಲ್ಲ ತಿನ್ಪಿನಂದು ಬಟ್ ಒಂದು ಸತಿ ನಿಕ್ಕಲು ಇಂಚ ಯೋಚನೆ ಮಲ್ತದಲ್ಲ ಅನ್ಹೆಲ್ದಿ ತಿಂದದ್ದು ನಮ್ಮ ಜೀವನ ಹಾಳು ಮಲ್ತನ್ನ ಹಿಡ್ದು ಹೆಲ್ದಿ ತಿಂದು ನಮ್ಮ ಆರೋಗ್ಯವಾದ ಪೊಲಿಯತ್ತ ಸೊ ಜಾಸ್ತಿ ಇಂಕ್ಲು ಇಂಚಿನ ಫುಡ್ಡನ್ನು ಯೂಸ್ ಮಲ್ಪರು ನಿಜವಾದ್ಲ ಟೇಸ್ಟಿ ಆದ ಕೂಡ ಅಂಚನೆ ಪದಂಗಿ ಬೊಕ ಸೀಮೆ ಬದನದ ಸುಕ್ಕ ಇತ್ತಂದ್ರೆ ಅಂಚನೆ ಎಗ್ಗನ್ಲ ಕುಡ್ತು ಪಾಡ್ದಿನ ಅಂಚಿನ ಒಂಜಿ ಗ್ರೇವಿ ಸೊ ಅವೇ ಅನೆ ಮೈಂಡ್ ಸೆಟ್ ಗಟ್ಟಿ ಸ್ಟ್ರಾಂಗ್ ಬೋರ್ಡ್ ಪನ್ನೆ ಮುಂದಕ್ಕೆ ಪಂಡ ಇಂಕ ರೈಸೇ ಬೋರ್ಡು ಯಾನ್ ರೈಸೇ ತಿನ್ನೋಡು ಕೆಲವೇರು ಅಂಚೊಪ್ಪುಣ ಇಂಕ ಒಂಜಿ ಪೊರ್ತುಲ ಬುಡ್ರೆಗ್ ಸಾಧ್ಯ ಇಜ್ಜಿ ಅಂಚಪುರ ಮಲ್ಪರೆಗ್ ಬಲ್ಲಿದ ಪಂಡ ಇಂಕಲೆಗ್ ಬೋಡಾನ ಇಂಕನ ಆರೋಗ್ಯದ ದೃಷ್ಟಿ ನಮ್ಮ ಕೆಲವೊಂಜೊಂಜನ ಕಾಂಪ್ರಮೈಸ್ ಮಲ್ಪೊಡ ಆಪುಂಡು ಸೊ ಅಂಚನೆ ಕುಂಟುಲ ಮುಳು ವಾಶ ಹೊಂದಿತ್ತಂಡು ಸೊ ಇಂಚನೆ ಕೆಲವೊಂಜೊಂಜಿ ಟಿಪ್ಸನ್ನು ನಾವು ಫಾಲೋ ಮಲ್ತೊಂದು ಬತ್ತಾಡ ಆಟೋಮೆಟಿಕ್ಲಿ ವೆಯ್ಟ್ ಜಾಸ್ತಿ ಉಪ್ಪು ನಾಕಲು ಖಂಡಿತವಾದ್ಲ ಸಪುರ ಅಪ್ಪರ ಉಂದೆ ಎಂಕಲ್ ಕಂದಿನ ರೊಟ್ಟಿನಿ ಸೊ ಭಾರಿ ಶೋಕ್ ಉಂಡು ರೊಟ್ಟಿ ಚಿಕನ್ದ ಗ್ರೇವಿ ತೂಕ ದಾದ ಸ್ಪೆಷಲ್ ಆದ ಬೈದ berries board iತ್ತು berries different types of berries ತಿನ್ಕ ಒಂದು ಆಫರ್ ಎಡ್ಡೆ ಡೀಲ್ ಇತ್ತು ಅವಳ ಎಡ್ಡೆ ಬ್ರ್ಯಾಂಡ್ ತರಲ್ಲ ತೂಕ ಅವ ಎಡ್ಡೆ ಬ್ರ್ಯಾಂಡ್ ಅಂದ ಅತ್ತ ಫುಲ್ ಕ್ಲಾರಿಫೈ ಎಲ್ಲ ಕೂಡಲ್ಲ ಯಾನ್ ಮಲ್ತ ಡೌನ್ ಮಲ್ತೆ ಅವ ಇಜ್ಜಿ ಬಂದಿದ್ದೆ ಸೊ ಎಸ್ ನೆಕ್ಸ್ಟ್ ಒಂದು ಎನ್ಮ ವೆರೈಟಿದ ಬೆರ್ರೀಸ್ ಮಿಕ್ಸ್ ಅಪ್ ಅದು ಓಪನ್ ಮಲ್ತಂದು ತೋಜಿ ಸೊ ಒಂದು ರಡ್ಡ್ ದೆತ್ತೊಂದಕ್ಕೆ 200 grams ಕೊಂಡೆ 400 grams ದೆತ್ತೊಂದಕ್ಕೆ ಇದೇನು ಒಂಜಿ ದೆತ್ತೊಂಡೆ 350 ಒಂದು ರಡ್ಡೆಗೆ ದೆತ್ತೊಂದಕ್ಕೆ 350 ರಡ್ಡೆಗೆ 350ಗೆ ಐಟ್ ದಾದ
ಒಂಜೇನು ಓಪನ್ ಮಾಡ್ಲಿ ಸೊ ನೆಟ್ ದಾದ ಮಾತೊಂಡು ಬಂಡ ಅಂತೂ ಇಂಗ್ರೀಡಿಯೆಂಟ್ಸ್ ಮುಕುಲ್ ದಾಲ ಮಿಕ್ಸಿಂಗ್ ಮಿನಿ ಮಲ್ತದೇರ ದಾದಾಂಡ ಮಿನಿ ಬಂದೆ ಸೊ ನೆಟ್ ಕ್ರಾನ್ಬೆರೀಸ್ ಉಂಡು ಬ್ಲಾಕ್ ಕರೆಂಟ್ ಉಂಡು ಬ್ಲಾಕ್ ರೇಸನ್ ಉಂಡು ಡ್ರೈಡ್ ಮ್ಯಾಂಗೋ ಉಂಡು ಡ್ರೈಡ್ ಸ್ಟ್ರಾಬೆರಿ ಉಂಡು ಡ್ರೈಡ್ ಕಿವಿ ಉಂಡು ಗೋಜಿ ಬೇರಿ ಉಂಡು ಬ್ಲೂಬೆರಿ ಉಂಡು ಸೊ ಈತ್ ಥಿಂಗ್ಸ್ ಉಂಟು ಸೊ ಬೇತೆ ಅಂತಾದ ಮಿಕ್ಸಿಂಗ್ ಮಾಡ್ದೇರೆ ಎನಿ ಪ್ರಿಸರ್ವೇಟಿವ್ ಟೈಪ್ ಪಾಡ್ದೇರ ತೂಪನ್ ಎನಿ ಲೈಕ್ ಅನ್ವಾಂಟೆಡ್ ಕೆಲವು ನಾರ್ಮಲಿ ಪಾಡ್ವೇರು ಬಟ್ ಬೇತೆ ಥಿಂಗ್ಸ್ ದಾಲ ಪಾಡ್ದೇರ ತೂಪನ್ ಸೊ ಬೇತೆ ತೋಜಿ ಓಕೆ ಸ್ಪೆಸಿಫೈ ಮಾಡ್ತೇವೆ ಕೆಲವು ದಾಲ್ ಮನ್ಪೇರು ಶುಗರ್ ಕೋಟಿಂಗ್ ಮಾಡ್ತೇವೆ ಪನ್ಪೇರು ಸನ್ಫ್ಲವರ್ ಆಯಿಲ್ ಪಾಡ್ದೆ ಪನ್ಪೇರು ವೆಜಿಟೇಬಲ್ ಆಯಿಲ್ ಪಾಡ್ದೆ ಬಟ್ ಪ್ರಿಸರ್ವೇಟಿವ್ ಲಕ್ಕ ದಾಲ ಇಜ್ಜಿ ಒಂಜನ ಓಪನ್ ದೆಪ್ಲೆ ಅನ್ನೋದು ಬದಿಜ್ಜಿ ಐ ಥಿಂಕ್ ತೂಕ ಅಂತ ಇಂಟ್ರೆಸ್ಟ್ ತೂಕ ಅಂತ ಸೊ ನಾನು ಕೇಕ್ ಪಾಡೋಲಿ ಐಸ್ ಕ್ರೀಮ್ ತಿನ್ನದ ಪಾಡೋಲಿ ಇಂಚನೆ ತಿನ್ನೋಲಿ ಪ್ಲೇಟ್ ದಿನ ತೆಗಿಪಾಗ ಕೈ ತೆಗಿಪಾಗ ತುಕ ತಿಂಚ ತುಕ ಸೊ ಮಾತೊಂದು ಕಟ್ ಮಾತು ಮಿಕ್ಸ್ ಓ ಇಂಚ ತುಂಡು ಮಲ್ತದು ಬೇರೆ ತುಂಡು ಮಲ್ತದು ಫುಲ್ ಚಾಪ್ ಉಪ್ಪು ಅಂಚ ಗೊತ್ತಲ್ಲ ಐ ಕ್ಯಾನ್ ಪ್ಲೇಟ್ ಇರ್ಬಾರ್ದು ಶೋ ಇಜ್ಜಿ ತೋಜ ಸರಿ ಪ್ಲೇಟ್ ಸೊ ಡ್ರೈ ಫ್ರೂಟ್ಸ್ ಇಂಚ ಉಂಡು ಮಾತು ಮಿಕ್ಸ್ಡ್ ಒಂದು 200 ಗ್ರಾಮ್ಸ್ ಐಟ್ಲ ಬರೆತೇರಿ 88% ಕ್ರಾನ್ಬೆರಿ 32% ಮನೆ ಕ್ರಾನ್ಬೆರಿ ಮಸ್ತ್ ಪಾಡ್ದೇರು ಲೈಕ್ ದೀಸ್ ಆರ್ ಕ್ರಾನ್ಬೆರೀಸ್ ಹೆಂಗ್ ಗೊತ್ತು ಪುಲಕ ಸೊ ಮಂಜಲ್ದಂತೂ ಮ್ಯಾಂಗೋ ಒಂದು ಕಿವಿ ಬೊಕ್ಕದ ಪುರ ಹೆಂಗೋ ಎಸ್ ಗೋಜಿ ಬೇರೀಸ್ ಒಂದು ಸ್ಟ್ರಾಬೆರಿ ಓಕೆ ಒಂದು ಕಟ್ ಸ್ಟ್ರಾಬೆರೀಸ್ ಬಕ್ಕ ಗೋಜಿ ಬೇರೀಸ್ ಪನ್ಪ ಗೋಜಿ ಬೇರಿ ಫಸ್ಟ್ ಆಫ್ ಆಲ್ ಪರ್ಸೆಂಟೇಜ್ ಕಮ್ಮಿ ದಾಯ ಪರ್ಸೆಂಟೇಜ್ ಕಮ್ಮಿ ಪಂಡ ಗೋಜಿ ಬೇರಿ ಕೆಜಿಗೆ ಕಮ್ಮಿ ಪಂಡಲ್ಲ ಒಂಜಿ 2,000 ರೂಪಾಯಿ ಮಾಡ ಹೋಗ್ಬೋದು ಸೊ ಆತ್ ಪಾಡುಜೆ ಸೊ ಲಿಮಿಟೆಡ್ ಐಟಮ್ ಪನ್ಪ ಗೋಜಿ ಬೇರೀಸ್ ಓಲುಂಡು ಅಂತ ಹೆಂಗೆ ಗೊತ್ತುಂಟ ಅಪ್ಪಣೆ ಅಂತಿನೋ ಇತ್ತ ಯಾನೆನ್ನ ಗ್ರೋತ್ ಹಾರ್ಮೋನ್ ಸ್ಟಿಮ್ಯುಲೇಷನ್ಸ್ ಮಲ್ಪೊಡು ಐಕ್ ನೆಕ್ ಬಂದು ಪಕ್ಕಡ ಮಾತ್ರ ತಿನ್ನೋ ಮಾತ್ರ ಸೊ ಇಟ್ಸ್ ಅ 5%. ಸೊ 5% ಮಾತ್ರ ಪಾಡ್ನು ನಾಡು ಗೋಜಿ ಬೇರಿ ಒಂದು ಲಿಮಿಟೆಡ್ ಒಂದು ಮಾತ್ರ ಸ್ಟ್ರಾಬೆರಿ ಸಾರಿ ಕ್ರಾನ್ಬೆರಿ ಮಸ್ತ್ ಪಾಡ್ದೇರು ಓಕೆ ಸ್ಟ್ರಾಬೆರಿ ಡ್ರೈಡ್ ಮೂಲ್ ಉಂಡು ಗೊತ್ತಾಬಜ್ ಬ್ಲ್ಯಾಕ್ ಕರೆಂಟ್ಸ್ ಮೂಲ್ ಉಂಡಲ್ಲ ಒಂದು ಮಾತ್ರ ಬ್ಲ್ಯಾಕ್ ಕರೆಂಟ್ ಅಲ್ಲ ಬ್ಲ್ಯಾಕ್ ಕರೆಂಟ್ ಗೋಜಿ ಬೇರಿ ತೋಜಿ ಫಿಶ್ ಅವ ಆಕ್ಚುಲಿ ಗೋಜಿ ಬೇರಿ ಪನ್ಪುನ ಒಂಜಿ ಗ್ರೇಪ್ ಫ್ಯಾಮಿಲಿ ಬಟ್ ಒಂದು ಡಾರ್ಕ್ ರೆಡ್ಡಿಶ್ ಉಪ್ಪುಂಡು ಸೊ ಗ್ರೇಪ್ಸೇ ಪಂದ್ ಪನೋಲಿ ಆನೆ ತೋಜುಂಡಿ ಜನ ಗೊತ್ತಿಲ್ಲ ತೂಕ ತಿಕ್ಕನದು ತೋಜಾಗ ಇದು ಮಿಸ್ಸಸ್ ನರಾದನ ಸ್ಪೆಷಲ್ ರೆಸಿಪಿ ಪ್ರಿಪರೇಷನ್ ಒಂದುಂಡು ದಾತಗಿಂದು ಫಸ್ಟ್ ಗೆ ಪೂರವರ ಐಟಮ್ಸ್ ತೋಜಿಪವಲ್ಗೆ ನಿಪ್ಪಟ್ಟಿಗೆ ಕೊತ್ತಂಬರಿ ಸಾರಿ ಕರಿಬೇವು ಸೊಪ್ಪು ಒಂದು ಹುರಿ ಕಡಲೆ ನೆಲಗಡಲೆ ಇಂಚ ಒಂದು ಕ್ರಶ್ ಒಂದು ಗ್ರಾನ್ಯೂಲ್ ಜೀರಿಗೆ ಎಳ್ಳು ಬಿಳಿ ಅಕ್ಕಿ ಹಿಟ್ಟು ಕಡಲೆ ಹಿಟ್ಟು ತುಪ್ಪ ರುಚಿಗೆ ಎತ್ಬೋಡು ಉಪ್ಪು ಓಕೆ ಕಡಲೆ ಹೋಯ್ಕ್ ಫ್ರೈ ಮಾಡಿ ಪಕ್ಕ ಬೈಯಕ್ಕೆ ತಿಂದ್ರನಾ ಓಕೆ ಗ್ರೀನ್ ಟೀ ಒಂದಿನಿ ಓಕೆ ನೆಟಲ್ ಟೀಗೆ ಜೀರಿಗೆ ಎಳ್ಳು ಓಕೆ ಬೋಲ್ದಿ ಎಳ್ಳವು ಕಡ್ಲೆಟ್ ಎಲ್ಲ ಕಡ್ಲೆಟ್ ಜಾಸ್ತಿ ಕಡ್ಲೆಟ್ ಇದೆಯ ನೆಕ್ಸ್ಟ್ ಡ್ರೈ ಫ್ರೂಟ್ಸ್ ಪಾಲ್ ಮಾಡ್ತದೆ ಅದು ಅವು ಬೆರೀಸ್ ಕಂದಿ ಆತ ಅವು ಕೇಕ್ ಐಸ್ ಕ್ರೀಮ್ ಮಲ್ಪುನ ಬೆಸ್ಟ್ ಓಕೆ ಒಂದು ಮಸ್ತ್ ಇತ್ತು ನೆಟ್ಟ ಆತ ಕೈಪೆಲ್ಲ ಹಾಕೋಣ ಕ್ರಿಸ್ಪಿ ಹಾಕೋಣ ಫ್ರೈ ಒಂದು
ನಮ್ಮ ಕಡಲೆ ಇತ್ತು ಒಂದು ಕಪ್ಪು ಒಟ್ಟು ಮುಕ್ಕಾಲು ವಾಸಿ ಇದು ಕಡಲೆ ಎಲ್ಲ ಹುರಿಗಡಲೆ ಎಲ್ಲ ಓಕೆ ಒಟ್ಟು ಅವನು ದರಗ್ ಪೊಡಿ ಮಾಡ್ತೀನಿ ಉಪ್ಪು ಪಾಡ ನಾನು ಉಪ್ಪು ಕೊತ್ತಂಬರಿ ಸೊಪ್ಪು ಲೆಕ್ಕ ಪಾಡ ಕೊತ್ತಂಬರಿ ಸೊಪ್ಪು ಅವು ಒಂಜಿ 2 ಸ್ಪೂನ್ ದಾತು ತುಪ್ಪಲ ಪಾಡ ಯಸ್ ತುಪ್ಪ ಸೆಲೆಕ್ಟ್ ಮಾಡ್ಬಿಡಂಗ ಆಯ್ನ ಆಯ್ತು ಬೆಸ್ಟ್ ತುಪ್ಪ ಸೆಲೆಕ್ಟ್ ಮಾಡ್ಪಲೆ ಐಟ್ಲ ಎಡಲ್ಟ್ ರೆಂಟ್ ಮಲ್ಪರ್ ಸುಡೋದು ಎಡಲ್ಟ್ ರೆಂಟ್ ಮಲ್ಪನ್ನು ಓಲ ಒಂದು ಹೆಜ್ಜಿ ಉಪ್ಪು ಪಾಡ ಉಪ್ಪು ಉಪ್ಪು ಡಬ್ಬಿ ತಿಂಗಳಿದ ಖಾಲಿ ಅಂಡ ಅದಿತ್ತು ಪಾಡು ಆಯ್ಕೆ ಸ್ಟೋರ್ ಮಾಡ್ತೀನಿ ಉಪ್ಪು ಜಾಸ್ತಿ ಪಾಡು ನಾನು ಉಪ್ಪು ಕಮ್ಮಿ ಆಡಲ್ಲ ಭಾಳ ಪ್ರಾಬ್ಲಮ್ ಇತ್ತು ಉಪ್ಪು ಜಾಸ್ತಿ ಹಣ ತಿನ್ರ ಕಮ್ಮಿ ಹಣ ಬೇಜಾರಿಚ್ಚಿ ಮಿಕ್ಸಿಂಗ್ ಆ ಒಂದು ಉಂಡು ಕರೆಕ್ಟ್ ತುಪ್ಪ ಪ್ರತಿ ಊರು ಕಡೆಗೆ ಒಂದಾವಡತ್ತ ಕೈ ಕಿಂಚ ಏನನ್ನತ ಡ್ರಿಂಕ್ ಸೋಪ್ ಮಂತದೆ ಈಗ ನೀರು ಮಿಕ್ಸ್ ಮಾಡ್ಬಿಡಂಡ ಓಕೆ ಫಸ್ಟ್ ಅವನ್ ಮಿಕ್ಸ್ ಮಾಡ್ತೀನಿ ನೀರು ಮಿಕ್ಸ್ ಮಾಡ್ತಿದ್ವಿ ಚಪಾತಿ ಮಾಡ್ಬೇಕು ಜನ ಆ ಕಲರ್ ದಪ್ಪ ದಪ್ಪ ಬರ್ಸ ಬರೋದೊಂದು ದುಂಬು ಇತ್ತದು ಅಪ್ಪಣ ಆಮಿಟ್ಟಿತ್ತ ಮಲ್ಲ ರೈನ್ಬೋ ಬರ್ಕೊಂಡು ನಾನು ಖಾರದ ಪುಡಿನ ಒಂಚೂರು ಅರಿಶಿನ ಎಲ್ಲ ಮಿಕ್ಸ್ ಮಾಡ್ತಾರೆ ಮುಂಚಿದ ಪುಡಿ ಒಂದು ಮುಂಚಿದ ಪುಡಿ ಅಂತ ಚೂರು ಅರಿಶಿನಗೆ ಅವಲ್ಲ ಮಿಕ್ಸಾ ಮುಂಚಿದ ಪುಡಿ ಅಂತ ಕಮ್ಮಿ ಇತ್ತನ ಎಕ್ಸ್ಟ್ರಾ ಮುಂಚಿದ ಪುಡಿ ಐಕ್ ಕಮ್ಮಿ ಬಣ್ಣ ಅಪ್ಪಣೆ ತೊಂದರೆ ಒಂಚೂರು ಖಾರ ಇತ್ತಾನೆ ಶೋ ಬೋಡ್ತಿನ ಗ್ರೀನ್ ಚಿಲ್ಲಿ ಚಾಪ್ ಮಾತ್ರ ಪಾಡಲ್ಲ ನಮ್ಮ ಮುಲ್ತಿರ್ತ ಕನ್ಪು ಫುಲ್ ಒರಿಜಿನಲ್ ಆಯ್ಕೆ ನೆನಪಿನಿ ಮುಲ್ಪ ಮಿಲ್ ಹಿಡ್ದೆ ಪೊಡಿ ಮಲ್ಪಾತು ಕನ್ ತಿಕ್ಕೊಂಡು ಚೂರು ಕಾಸ್ಟ್ಲಿ ಚೂರೇ ಚೂರು ಮಿಲ್ಲದ ಪೊಡಿ ಮಾಡ್ತೀನಿ ಮುಂಚಿದ ಪೊಡಿ ಆಯ್ತಾ ಸೊ ಮುಂಚಿದ ಪೊಡಿ ಅಂತ ಜಾಸ್ತಿ ಪಾಡಿ ಅಲ್ಲ ಆಂಬುಲೆನ್ಸ್ ಕಲರ್ ಕಲರ್ ಕೆಂಪು ಅನ್ನತ ಸೊ ಈ ಮೀಟ್ ಬರ್ಸ ಬರೋದು ಇತ್ತಂಡು ಆ್ಯಕ್ಚುಲಿ ಈ ಸೈಡ್ ಬರ್ಸ ಲೈಟ್ ಇಡು ಗೊತ್ತಾ ಒಂದಿಜ್ಜಿ ಬಟ್ ಈ ಮೀಟ್ ಎಡ್ಡೆ ಒಂಜಿ ರೈನ್ಬೋ ತೋಜೊಂದುಂಡು ತೂವಲಿ ಒಂಜಿ ರೈನ್ಬೋದ ಆರ್ಕ್ಲಾಕ ಎಸ್ ಇಡೆ ಬರಡು ಬಂದು ಲೆತ್ತಲ್ಲ ಚೂರು ಚೂರು ನೀರು ಬಾಡಂದು ಚಪಾತಿ ಜಾಗಕ್ಕೆ ಒಂದೊಂದು ನೀರು ಆ್ಯಡ್ ಬಂತು ಒಂದು ಕಲಡ ಒಂದು ನೆಣ್ಣು ಹಿಟ್ಟಿಲಾಕ ಮಾಡ್ಬಿಡೋದು ಚೂರು ಖಾರ ಮಾಡ್ತಂಡ ಗಂಜಿ ಬರುವಾಗ ಹಪ್ಪಳ ಒಂದು ಗಂಜಿ ಯೂಸ್ ಮಾಡ್ತೀವಿ ಇಲ್ಲ ಮಾಡ್ತೀವಿ ಕೆಲವರೆ ಖಾರ ಇಷ್ಟ ಉಪ್ಪು ಜೊತೆ ನೆಟ್ ಒಂಜಿ ಎನ್ನ ಪ್ರಕಾರ ಒಂಜಿ 70 to 80% ಕಾರ್ಬೋಹೈಡ್ರೇಟ್ಸ್ ಉಂಡು ಅಕ್ಕಿ ಹಿಟ್ಟು ಅಂತ ಉಂಡು ಬಾಕಿದ ಮತ್ತು ಒಂಚೂರು ನಟ್ಸ್ 70 to 80% ಉಂಟು ರೈಸ್ ಡೇ ಆಲ್ಮೋಸ್ಟ್ ಅಕ್ಕಿ ಹಿಟ್ಟು ಫಾರ್ಮ್ ಅದು ಆಲ್ಮೋಸ್ಟ್ ಇಂಚ ಹಿಟ್ಟು ಪ್ರಿಪೇರ್ ಆಂಡ್ ನಾನು ಒಂಜಿ ಎಂಚ ಗೊತ್ತುಂಡ ಲಿಂಬೆ ಗಾತ್ರದ ಗೆತ್ತದು ಓವಂಡೆ ಈರೆ ಉಪ್ಪು ಗತ್ತ ಐಟ್ ಎಂಚ ಚಪಾಟ ದಪ್ಪ ಬೋಡ ಇಜ್ಜಿ ಬಂಡ ಇತ್ತೆ ಕೈಡ್ ಜಸ್ಟ್ ತೋಜವ ಅಂತ ಕಿನ್ನ ಗೆತ್ತದು ರೌಂಡ್ ಒಂದು ಮಲ್ಲ ಉಂಡು ಚೂರು ಇಲ್ಲೇ ಸೈಜ್
ಈಗಳಿಗೆ ಕಾಯಿ ಪಾರಗೆ ಈರೆ ಇತ್ತಿಚ್ಚು ತಟ್ಟರಿಗೆ ಈಗ ಹಸ್ಬೆಂಡ್ ಮೂಲ್ ಬಾದಾಮ್ದು ಈರೆ ಒಂಜಿ ನಾಲ್ಕು ಅಸಂಬರ್ಪನ್ ಪೋಯೇರಿ ಪಾಪ ತಿಕ್ಕಣ ಕೈ ಒಂದೆರಡು ತಿಕ್ಕಣ ಕೈ ಕಿನ್ನೆ ಕಿನ್ನೆ ಉಂಡೆಗೆ ಮಗ ಅವನು ಈ ರೇಟ್ ನೆಕ್ಕೆ ಮಾಡ್ತದೆ ಲಿಂಬೆ ಲಿಂಬೆ ಹಣ್ಣಿನ ಗಾತ್ರ ಅನ್ಪಿರತ್ತೆ ಕೆಲವರು ಕೆಲ ನಿಂಬೆ ಮಲ್ಲಪ್ಪುಣ ಕೆಲವರು ಸೊ ನಿಂಬೆ ಬನಜ್ಜಿ ಹಿಡ್ದು ಒಂದು ಬಲ್ಲ ನೆಲ್ಲಿಕಾಯ್ದ ಗಾತ್ರ ಲಿಂಬೆ ಬಂದು ನಾಲ್ಕು ಕಂಪಿನ ಲಿಂಬೆ ತಿದ್ದು ಮಲ್ಲಿದ್ದು ಮಲ್ಲ ಚಪಾತಿ ಅವು ಕಾಮಿಡಿ ಪೂರ ಮಾಡ್ತಂಗ ಸೊ ಈತ್ ಮಾತು ಆದ್ವಾಗ ಒಂದು ಮಾತು ಹೆಂಗೆ ಆಯ್ತು ತಿಂದ್ರೆ ತಿನ್ಪರ ಆತಿದೆ ಬಕ್ವರಿದಿನ ನಿಕ್ಲಮ್ಮ ಆಗ್ಲ ಕಲರ್ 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 ದಿನ ಕರೆಕ್ಟ್ ನಾಟ್ ಬ್ಯಾಡ್ ಅದ ಟ್ರೈ ಮಾಡ್ಬರ ಪೋಯಲ್ಲ ಅಂಚ ಮಂತು ತೂಕ ಈ ಪ್ಲಾಸ್ಟಿಕ್ ಪೇಪರ್ ಅಂಡ ಎಸ್ ಅವು ಗಮನಿಸ್ತಾರೆ ಪ್ಲಾಸ್ಟಿಕ್ ಅವು ಫೇಲ್ ಬಟ್ ನಮ್ಮ ಕೈಟೆ ಮಾಡ್ಬೇಕ ಅಂಚ ಮಾಡ್ಬೇಕ ಕೈಟ್ ಹತ್ತು ಇರೇಟ್ ಡೈರೆಕ್ಟ್ ಹಾಂ ಮಸ್ತ್ ಚಟ್ಟೆ ಮಲ್ತನೆ ಎಂಚ ಉಪ್ಕೊಂಡು ಹಾಂ ಕ್ರಿಸ್ಪಿ ಜಾಸ್ತಿ ತಿಕ್ಕೊಂಡು ಇದನ್ನು ಮಂತ್ ತಿನ್ನಂತ ಉಲಾಯ್ಡ್ ಚೂರಿ ಎತ್ತು ಅವನು ಹಾಫ್ ಶೇಪ್ ಮಾಡ್ಲ ಹಾಫ್ ಕಟ್ ಮಾಡ್ಲು ಭಾರಿ ಶೋಕ್ ಹಾಕೊಂಡು ಅಂದ ನಿಪ್ಪಟ್ಟ ಸೈಜ್ ಅಂತೆ ಹಾಫ್ ಸೈಜ್ ಅವು ಈ ಇರೇಕ್ ಎಣ್ಣೆ ಬಾರ್ದು ಲಕ್ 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 ಲಕ್ಕಂಡು ಜತ್ತಿನ ಲಕ್ಕಂಡು ഇല്ല അപ്പോൾ ഉണ്ട് ഇല്ല അവിടെ ಮಲ್ಲ ನಿಪ್ಪಾಡು ಮಲ್ಲ ನಿಪ್ಪಾಡು ಇತ್ತೆ ಎಲ್ಲ ಇಂಜಿ ಪಟಾಕಿಡು ಇಲ್ಲ ಟೈಪ್ದ ಕೆಕ್ಕಿಲ್ಲ ಒಂಚೂರು ಐಸ್ ಪತ್ತಿ ಮಾತು ಸೊ ಇತ್ತೆ ಇಲ್ಲೇ ಬರ್ಸ ಮಲ್ಲ ಬರ್ಸ ಸೊ ಒಂದು ಮಲ್ಲ ನಿಪ್ಪಾಟು ಮಲ್ ಬರವಲ್ಲ ಪೂರಿಡು ಇಲ್ಲೇ ಪೂರಿ ಮಲ್ಪೇರಿಗೆ ನಿಪ್ಪಟ್ಟಿಡು ಈ ಮಲ್ಲ ನಿಪ್ಪಟ್ಟು ಮಾಡ್ಬೋದು ಅದು ಪೂರಿ ಮಲ್ಪಗ ಪೂರಿದ ಬೇತೆ ಇಂಗ್ರೀಡಿಯೆಂಟ್ ಪನ್ಪ ಎಸ್ ಸೊ ಎಣ್ಣೆಗೆ ಪಾಡಿಯಲ್ಲ ನಿಪ್ಪಟ್ಟನು ಹಾಂ ಫಸ್ಟ್ ಟೈಮ್ ಮಾಡ್ತೀನಿ ಈ ಮೊದಲ ದಾಲ್ ಆವಡು ಒಟ್ಟಿನಲ್ಲಿ ಬಂಜಿಡು ತಿಂದು ಕರಗನ ಆಡಾತು ಹೆಲ್ದಿ ಇತ್ತು ಒಂದು ಸೈಡ್ ಅಫ್ಕೋರ್ಸ್ ಅಂತೂ ನನಗೆ ಒಂದು ರೋಸ್ಟ್ ಆವಡತ್ತೆ ಆ್ಯಕ್ಚುಲಿ ಮೂಜಿ ಪಾಡೋದಲ್ಲ ಫಸ್ಟ್ ಅಂಟು ನಾನು ಮೂಜಿ ಪಾಡೋಲ್ಲ ನೆಕ್ಸ್ಟ್ ದೈಕ್ ಮೂಜಿ ಪಾಡೋದು ಮಲ್ಲ ಮಲ್ಲ ಮುಂಚಿನ ತುಂಡು ಮಂತದ್ಲ ಪಾಡೋಲ್ಲ ಆ್ಯಕ್ಚುಲಿ ಆತ ಐಕ್ ಮಿಕ್ಸ್ ಮಾಡ್ಕೊಳಗ ಅವು ಕೆಲದ ಇಟ್ಟು ತಿನ್ನಾಗ ರಪ್ಪ ಮುಂಚಿ ತಿಕ್ಕು ನಿಂಗೆ ನೆನಪುಂಟು ತುಂಬು ಮಾತು ತಿನ್ನಾಗ ಮೂಜಿ ಪಾಡ್ದು ಮೂರುಂಡು ತುಕ ಸ್ನಾಕ್ಸ್ ಪೂರ ಮಸ್ತ್ ಇಷ್ಟ ಬಟ್ ಹಿಂಗಿತ್ತ ಮೈಂಡ್ ಎಕ್ಸ್ಟ್ರೀಮ್ ಸೆಟ್ ಅದ ಹಿಂಗಿತ್ತ ಏತೆ ತೂಂಡಲ್ಲ ಪಿದೈದ ಫುಡ್ ಪನ್ಪೇನ ಅವು ಫೀಲ್ ಎಂಚಾದ ಇಟ್ಸ್ ಡಿಸ್ಕಾಸ್ಟಿಂಗ್ ಇಟ್ಸ್ ಲೈಕ್ ಎಂಚ ನಮ್ಮ ಬೇತಕ್ಕಲ್ ಒಂಜಿ ಸ್ಮೋಕ್ ಮಾಡ್ಬಿನ ತೂಂಡ ಶಾ ಆಯ್ದಾದ ಸ್ಮೋಕ್ ಮಾಡ್ಬಿ
ಏರಾಂಡೆ ಪರ್ಪುನ ತುಂಡು ಅವು ಎಂಚ ಫೀಲ್ ಬರ್ಪುಂಡು ಇಂಗಿತ ಅಂಚ ಬರ್ರೆ ಶುರು ಆದ ಮೈಂಡ್ ಅಂಚಿಂದ ಫುಡ್ ತೂದಿತ್ತೆ ಇತ್ತ ಮೈಂಡ್ ಎಂಚ ಅಂಚ ಆತಂಚ ಅಂತಾನೆ ಅದು ಆಲ್ಮೋಸ್ಟ್ ಮಾತೆಲ್ಲ ಬುಡ್ದಾತಂದು ಆಲ ಹೆಜ್ಜಿ ಬುಡ್ಪುನಂಚಿಂದ ನಮ್ಮ ಮಲ್ಲ ನಿಪ್ಪಟ್ಟು ಬಂಡತ ಮಲ್ಲ ಬನ್ಸ್ ಮಲ್ಲ ಪೂರಿ ಮಲ್ತಿಲಾಗ ನಮ್ಮ ಮಂಚೂರು ಮಲ್ಲ ನಿಪ್ಪಟ್ಟು ಒಂಜಿ ನಿಪ್ಪಟ್ಟಿಗೆ ಒಂಜಿ 20 ರೂಪಾಯಿ ಇದು 10 ರೂಪಾಯಿ 10 ರೂಪಾಯಿ ಉಪ್ಪು ಹಾಂ ನಮ್ಮನೆ ಅಂಜಿ ಬಾರಿ ಶೋಕ್ ಅಂಜಿ ಕ್ರಿಸ್ಪಿ ಆಯ್ನಂಚಿತ್ನ ಅಂಜಿ ನಿಪ್ಪಟ್ಟು ನಮ್ಮ ರೆಡಿ ಮಾಡ್ದ ತಿಂಡ್ರೆಗ್ ಮಸ್ತ್ ರುಚಿ ಇತ್ತುಂಡು ನಿಕ್ಲೆಲ್ಲ ಇಲ್ಲ ಟ್ರೈ ಮಲ್ಪೊಲಿ ದಾಲ ಮಸ್ತ್ ಬಂಗ ಇಜ್ಜಿ ಕೆಲವೊಂಜಿ ಸಿಂಪಲ್ ಇಂಗ್ರೀಡಿಯೆಂಟ್ಸ್ ಅಂಚನೆ ಒಂಜಿ 2 ಜನ ಸೇರ್ಂಡ ಈಸಿ ಮಲ್ಪೊಲಿಂದೇನು ಸೊ ಸ್ನ್ಯಾಕ್ಸ್ ಟೈಮ್ ಜೋಕ್ಲೆಗ್ ಒಂದೇನು ಕೊರೋಲಿ ಸೊ ದಾಲಜ್ಜಿ ಅಮ್ಮಲ ಬೊಡೆದಿಲ್ಲ ಫಿದಳೊಂದುಲ್ಲೇರು ದಾದನ ಮಕ್ಕಳ ಕಾನ್ವರ್ಸೇಷನ್ ಆದಂಡು ದಾಲಜ್ಜಿ ಒಂಜಿ ಅಮ್ಮನ ಚೂರು ಕೆಬಿತ್ ದಾದನ ಕೋಟೆ ಅಂತ ಬೇನ ಅವನಿತ್ತು ಮಂಡೇರು ಸೊ ಅಂಚಾಡೆಗೆ ಒಂಜಿ ಪೋಕಾನ್ ಅಂಚ ಅಮ್ಮಲ ಬೊಡೆದಿಲ್ಲ ಒಂಜಿ ಡಾಕ್ಟರ್ನ ಕ್ಲಿನಿಕ್ ನಡೆ ಒಂಜಿ ಪೋದು ಬರ್ಕಾನ್ ತೂಕ ಕೆಬಿಟ್ ದಾದ ಆತನು ಶೀತ ಕೆಲವರಿಗೆ ಕೆಬಿ ಬೇನ ಹಾಪುಂಡು ನಾರ್ಮಲಿ ಸೊ ಅಂತ ಅಮ್ಮಗಂತ ಶೀತ ಉಂಡು ತೂಕ ಪೋದು ಬರ್ಪೆರಿಗೆ ಸೊ ಅಮ್ಮಲ ಬಡದಿಲ್ಲ ಪಿದಾಡಿಯರು ಮೂಲೆ ಕೈತಾಂಡೆ ಅವರಿಗೊಂದು ಶೀತ ಕಫ ಜಾಸ್ತಿ ಆದ ಅವು ಕೆಬಿ ಬೇನೆಂದ ಒಂದಿತ್ತು ಸೊ ಐಕ್ ಇಡೆಗೆ ಐತನೇ ಡಾಕ್ಟರ್ ನಡೆಗೆ ಬತ್ತಿತ್ತಾನ ಅವರಂಗೆ ಸರ್ಕಲ್ದ ಒಪೋಸಿಟ್ ಸೊ ಒಂದು ದಿನದ ಮರ್ದು ಕೊಡ್ತಾರೆ ಐಟ್ ಕಡಿಮೆ ಹಾಕೊಂಡು ಬತ್ತದ ಬರ ತೋಪಾಲೆಂದು ಪಂಡೇರು ಸೊ ಮರ್ದು ಪೂರ ಪಸಂದ್ ಬತ್ತದು ಹಿಂಗನ ನೈಟ್ದ ಫುಡ್ಡನ್ನು ಪೂರ ಮುಗೀತದ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತಂದುಲ್ಲೆ ಮಾತೆರೆಗ್ಲ ರಾತ್ರದ ಸೋಲ್ ಮೇಲೆ ಅಂಚನೆ ವಿಡಿಯೋನ ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ್ಟ ತೂಯಿನೈಕ್ ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲ ಕೊಂಚ ಹೊಸ ವಿಡಿಯೋದೊಟ್ಟಿಗೂ ಬೊಕ್ಕ ತಿಕ್ಕು ಅದ ಮುಟ್ಟ ಟೇಕ್ ಕೇರ್ ಬಾಯ್ ಬಾಯ್